ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 24/21/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ನಿಕಲ ಈ ಸಮಯ ಮಸ್ತ್ ಮಸ್ತ್ ಅಮೂಲ್ಯವಾದುಂಡು. ಆಯ್ನೆದವರ ಇನ್ನೇನು ವ್ಯರ್ಥವಾದ ಕಲೆಯನ್ನು ಹಚ್ಚಿ ಪಾತ್ರರೆಂತುದು ಜ್ಞಾನದಾನ ಮಲ್ಪಲೆ. ಪ್ರಶ್ನೆ: ಗುಣತ ಧಾರಣೆಲ ಆವೊಂದು ಪಾಡು ಬೊಕ್ಕ ಚಲನೆಲ ಸುಧಾರಣೆ ಒಂದು ಪಾಡು ಇಂದಕ್ಕೆ ಸಹಜ ವಿಧಿ ದಾದಾದುಂಟು. ಉತ್ತರ: ಎಂಚಿನನು ಬಾಬಾ ತೆರಿಪದಿರೋ ಐನು ಬೇತಕ್ಲೆಗಳ ತೆರಿಪಲೆ. ಜ್ಞಾನ ಧನದ ದಾನ ಮಲ್ಪಲೆ. ಅಪಗ ಗುಣತ ಧಾರಣೆ ಸಹಜವಾದ ಆವೊಂದುಪ್ಪುಂಡು, ಚಲನೆಲ ಸುಧಾರಣೆ ಒಂದುಪ್ಪುಂಡು. ಏರ್ನ ಬುದ್ಧಿಲ್ಲ ಈ ಜ್ಞಾನ ಒಪ್ಪುಜೋ ಜ್ಞಾನ ಧನದ ದಾನ ಮಲ್ಪುಜರೋ ಅಕಲು ಜಿಪುನಾದುಲ್ಲೇರು. ಅಂಚಿನಕಲು ವ್ಯರ್ಥವಾದ ಅಕ್ಲೆಗೆ ನಷ್ಟ ಮಲ್ತು ನೀರು. ಗೀತೆ: ಬಾಲ್ಯದ ದಿನವನ್ನು ಮರಪರ್ಚಿ. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲು ಗೀತೆನ್ ಕೇಂಡರು, ಅರ್ಥನಂತೂ ಎಡ್ಡೆ ತೆರಿಯೊಂದರು. ಎಂಕ್ಲು ಆತ್ಮ ಆದುಲ್ಲ ಬೊಕ ಬೇಹದ್ದದ ಬಾಬಾ ಜೋ ಬಾಬನ ಜೋಕ್ಲಾದುಲ್ಲ. ಇನ್ನೇನು ಮರಪೊಚ್ಚಿ ಇತ್ತೆತ್ತೆ ಬಾಬನ ನೆನಪುಡು ಹರ್ಷಿತ ಒಂದುಪ್ಪರು. ಬೊಕ್ಕ ಇತ್ತೆತ್ತೆ ನೆನಪುನು ಮರಪುನ ಕಾರಣ ಚಿಂತೆಡು ಚಿಂತೆ ಮಲ್ಪೆರೆ ಸುರು ಮಲ್ಪರು. ಇತ್ತೆತ್ತೆ ಸೈಪರು ಬೊಕ್ಕ ಇತ್ತೆತ್ತೆ ಬದುಕುವರು. ಪಂಡ ಇತ್ತೆತ್ತೆ ಬೇಹದ್ದದ ಬಾಬನ ಜೋಕ್ಲಾಪರು ಕೂಡ ಇತ್ತೆತ್ತೆ ದೈಹಿಕ ಪರಿವಾರದ ಕಡೆ ಪಿದರ್ದು ಪೋಪರು. ಐನೆಡ್ದವರಣೆ ಬಾಬಾ ಪನ್ಪೆರು ಇನಿ ತೆಲ್ತೊಂದು ಎಲ್ಲೆ ಬುಲಿ ಪೊಡ್ಚಿ ಇಂದು ಗೀತೆದ ಅರ್ಥ ಆದುಂಡು. ನಿಗಲು ಜೋಕುಲು ತಿರುವಂದರು ಮನುಷ್ಯರು ಶಾಂತಿಗಾದೆ ಮಸ್ತ್ ತಿರುಗೊಂದುಲ್ಲೇರು. ತೀರ್ಥ ಯಾತ್ರೆಳೆಗು ಪೋಪೆರು ಅಂಡ ತಿರುಗು ನಡೆದವರ ಶಾಂತಿ ತಿಕ್ಕುನು ಬಂದತ್ತು. ಇದೊಂಜಿ ಸಂಗಮಿಗವಾದುಂಡು. ಏಪ ಬಾಬಾ ಬತ್ತದು ತೆರಿಪದು ಕೊರ್ಪೆರು. ಸುರುಸುರುಕು ನಿಗ್ಲೆನು ತೆರಿಯುವಲ್ಲೆ ಆತ್ಮ ಶಾಂತ ಸ್ವರೂಪ ಆದುಂಡು. ಉಪ್ಪುನ ಸ್ಥಾನಲ ಶಾಂತಿಧಾಮ ಆದುಂಡು. ಮುಲ್ಪ ಬನ್ನಗ ಕರ್ಮನು ಅವಶ್ಯವಾದ ಮುಲ್ಪಡಾಪುನು. ತಮ್ಮ ಶಾಂತಿಧಾಮಡುಪ್ಪನಗ ಶಾಂತವಾದುಪ್ಪರು. ಸತ್ಯುಗೊಟ್ಲ ಶಾಂತಿ ಉಪ್ಪುಂಡು, ಸುಖ ಶಾಂತಿ ರಡ್ಡುಲ ಉಪ್ಪುಂಡು. ಶಾಂತಿಧಾಮಗು ಸುಖಧಾಮ ಬಂದು ಪನ್ಪುಚೇರು. ಒಲ್ಪ ಸುಖ ಉಪ್ಪುಂಡೋ ಐಕ್ ಸುಖಧಾಮ ಬಂದಲ, ಒಲ್ಪ ದುಃಖ ಉಪ್ಪುಂಡೋ ಐಕ್ ದುಃಖ ಧಾಮ ಬಂದಲ ಪನ್ಪೇರು. ಇನ್ನು ಮಾತ ಪಾತೆರನು ನಿಕ್ಲು ತೆರಿವಂದರು. ಇನ್ನು ಮಾತೆಲ್ಲ ಎರೆಗಾಂಟಲ ತೆರಿಪಾಡ್ ಬಂದಿತ್ತಂಡ ಎದುರುಡೆ ತೆರಿಪಾಡಾಕೊಂಡು ಪ್ರದರ್ಶನಡು ಏರೆ ಉಲ್ಲೈಗೆ ಪ್ರವೇಶ ಮಲ್ಪೇರಂದಿತ್ತಂಡಲ ಅಕ್ಲೆಗೆ ಸುರುಸುರುಕು ಬಾಬನ ಪರಿಚಯನೆ ಕೊರಳು. ತಿರುಪತಿ ಕೊರಲೆ ಆತ್ಮದ ಅಪ್ಪ ಊರಿಯ ತುಲ್ಲೇರು, ಆರೆ ಗೀತೆದ ಭಗವಂತ ತುಲ್ಲೇರು. ಒರಿನ ಮಾತೆರ್ಲ ಆತ್ಮ ಅದುಲ್ಲ. ಆತ್ಮ ಶರೀರನು ಬುಡ್ಪುನು ಬೊಕ್ಕ ದೆತೊನುಂಡು. ಶರೀರದ ಪುದರೇ ಬದಲಾಪುಂಡು, ಆತ್ಮದ ಪುದರು ಬದಲಾಪುಜಿ. ಐನೆಡ್ದವರ ನಿಕ್ಕಲು ಜೋಕ್ಲು ತೆರಿಪೌಲಿ. ಬೇಹದ್ದುದ ಬಾಬರ್ದೆ ಸುಖತ ಆಸ್ತಿ ತಿಕ್ಕೊಂಡು ಬಾಬಾ ಸುಖತ ಸೃಷ್ಟಿನ ಸ್ಥಾಪನೆ ಮಲ್ಪೆರು. ದುಃಖದ ಸೃಷ್ಟಿನ ಬಾಬಾ ರಚನೆ ಮಲ್ತೆರು ಪಂದು ಪನ್ಪುಚಿರು. ಭಾರತಡು ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಎತ್ತನತ್ತೆ ಚಿತ್ರಲ ಉಂಡು. ಸುಖತ ಆಸ್ತಿ ತಿಕ್ಕೊಂಡು ಪನ್ಪುನೇನು ನೇತ ಮೂಲಕ ತೆರಿಪಲೆ. ಒಂಜಿ ವೇಳೆಂದು ನಿಕಲ್ನ ಕಲ್ಪನೆ ಬಂದಾಕಲು ಪಂಡೆರಡ ಅಕ್ಲೇನು ಬುರ್ತು ಬಿಡೋಡು. ಕಲ್ಪನೆ ಬಂದು ತೆರಿವನಕಲು ಬೊಕ್ಕ ದಾದಲ್ನ ತೆರಿವನು ಸೇರು. ನಿಗಲ ಸಮಯಲ ಸಹ ಅಮೂಲ್ಯವಾದುಂಡು. ಇಡೀ ಪ್ರಪಂಚಡು ನಿಖಲ್ನಾಥ್ ಅಮೂಲ್ಯ ಸಮಯ ಬೇತೇರುಗಳ ಇಚ್ಛೆ. ಮಲ್ಲ ಮಲ್ಲ ಮನುಷ್ಯನ ಸಮಯಲ ಅಮೂಲ್ಯವಾದುಪ್ಪುಂಡು. ಬಾಬನ ಸಮಯ ಏತ ಅಮೂಲ್ಯವಾದುಂಡು. ಬಾಬಾ ಎಂಚೆತ್ತಿನಕ್ಲೇನು ಎಂಚ ಮಲ್ತು ಬಿಡ್ತೇರು. ಐನೂರು ಬಾಬಾ ನಿಕ್ಲು ಜೋಕ್ಲಿಗೆ ಪನ್ಪೇರು. ಜೋಕ್ಲಿ ನಿಕ್ಕಲು ತಮ್ಮ ಅಮೂಲ್ಯ ಸಮಯನು ಕಲಿಯೋಣ ಹಚ್ಚಿ. ಪಾತ್ರರಿಗೆ ಜ್ಞಾನದಾನ ಮಲ್ಪಲೆ, ಪಾತ್ರರಿಗೆ ತೆರಿಪಲೆ. ಮಾತ ಜೋಕುಲು ತೆರಿಯುವನು ಸೇರು. ತೆರಿಯುನಾಥ್ ಬುದ್ಧಿದಾಲ ಇಚ್ಚಿ ಸುರುಸುರುಕು ಬಾಬನ ಪರಿಚಯ ಕೊರಡು. ಎಂಗ್ಲ ಆತ್ಮದ ಅಪ್ಪ ಶಿವ ಅದುಲ್ಲೇರು ಪನ್ಪುನೇನು ಮಾ ಓಡೆ ಮುಟ್ಟ ತೆರುವನು ಸೇರು ಅಡೆ ಮುಟ್ಟ ನಾ ದಾದೆಲ್ಲ ತೆರಿಯುವಂತ ಸಾಧ್ಯ ಇಚ್ಚಿ. ಐದವರ ಅಂಚಿನಕ್ಲಿಗೆ ಮಸ್ತ್ ಪ್ರೀತಿ ನಮ್ರತೆ ಎಡ್ದು ತೆರಿಪಲೆ. ಅಲ್ಪೊಡ್ದು ಪಿದರ್ದು ಬುಡೋಡು ದಯಪಂಡ ಅಸುರಿ ಸಂಪ್ರದಾಯದಕ್ಲು ಲಡೈ ಮಲ್ಪುನೆಟ್ಲ ನಿಧಾನ ಆದುಪ್ಪುಜಿ. ಸರ್ಕಾರಲ ವಿದ್ಯಾರ್ಥಿಲೆಗ್ ಏತೊಂಜಿ ಮಹಿಮೆ ಮಲ್ಪುಂಡು, ಅಕ್ಲೆಗಾದ ಏತೊಂಜಿ ಪ್ರಬಂಧ ಮಲ್ಪುಂಡು. ದಯಪಂಡ ಕಾಲೇಜಿದ ವಿದ್ಯಾರ್ಥಿಲೆ ಸುರುಸುರುಕು ಕಲ್ಲುನು ದಕ್ಕೆರೆಗ್ಲ ಸುರು ಮಲ್ಪೆರು. ಆವೇಶಪ್ಪುನತ್ತೆ ಪ್ರಾಯದಕುಲು ಅತ್ತಂಡ ಮಾತೆರಂತೂ ಈತ್ ಜೋರಾದ ಕಲ್ಲುನ ದಕ್ಕೆರೆ ಸಾಧ್ಯಚಿ ಮಸ್ತಾದ ವಿದ್ಯಾರ್ಥಿಲೆಗ್ ಆವೇಶಪ್ಪುಂಡು ಅಂಚಿನಕ್ಲೆನೆ ಲಡಾಯಿಗಾದ ತಯಾರು ಮಲ್ಪೆರು. ಇತ್ತೆ ಬಾಬಾ ಆತ್ಮನಿಗೆ ತೆರಿಪವರು ನಿಕುಲು ಉಲ್ಟಾ ಆದು ಬಿಡ್ತಾರೆ. ನಿಕ್ಲೆನ ಆತ್ಮನ ಬದಲು ಶರೀರ ಬಂದ ತೆರಿವರು. ಇತ್ತೆ ಬಾಬಾ ನಿಕ್ಲೆನ ಸರಿ ಮಲ್ತಂದುಲ್ಲೇರು ರಾತ್ರಿ ಬಗಿಲದ ಅಂತರ ಆದು ಬಿಡ್ಕೊಂಡು ನಿಕ್ಲು ತರೆ ತಿರ್ತಾದಿತ್ತಿನಕಲು ಸೀದಾ ಆಪನೆರ್ದು ವಿಶ್ವದ ಮಾಲೀಕ ಆದು ಬಿಡ್ಪಾರು. ಇತ್ತೆ ನಿಕ್ಲು ತೆರಿವಂದರು ಅರ್ಧಕಲ್ಪ ಎಂಕುಲು ಉಲ್ಟಾ ಆದಿತ್ತ ಇತ್ತೆ ಬಾಬಾ ಅರ್ಧಕಲ್ಪಗಾದು ಸುಂಟ ಮಲ್ಪೇರು. ಅಲ್ಲನ ಜೋಕ್ಲಾದೆ ಜೋಕ್ಲಾಯ್ನೆ ಅಂಡ ವಿಶ್ವದ ರಾಜ್ಯಭಾಗ್ಯದ ಆಸ್ತಿ ದಿಕ್ಕು ರಾವಣೆ ಕೂಡ ಉಲ್ಟ ಮಲ್ತು ಬಿಡ್ಪೆ ಐನರ್ದವರ ಕಲೆಕುಲು ಕಡಿಮೆ ಒಂದು ಪೋಪನು ಕೂಡ ಜಪ್ಪೆರು ಸುರು ಮಲ್ಪೇರು. ರಾಮರಾಜ್ಯ ಬೊಕ್ಕ ರಾವಣ ರಾಜ್ಯನು ನಿಕಲು ಜೋಕ್ಲೆ ತೆರಿಯುವಂದರು. ನಿಕಲು ಬಾಬನ ನೆನಪುಡು ಪೊಡಾಪುಂಡು ಭಲೆ ಶರೀರ ನಿರ್ವಹಣೆಗಾದ ಕರ್ಮನು ಮಲ್ಪೋಡು ಆಂಡಲ ಮಸ್ತ್ ಸಮಯ ತಿಕ್ಕೊಂಡು ಏರ್ಲ ಜಿಜ್ಞಾಸುಲುಪ್ಪುಜಿ ಅತ್ತಂಡ ಕೆಲಸದ ಇಜ್ಜಿ ಬಂದ ಪಂಡಂಡ ಬಾಬನಕ್ಕೆ ನೆನಪುಡು ಕುಲ್ದು ಬಿಡ್ಲೆ. ಅವಂತೂ ಅಲ್ಪಕಾಲದ ಸಂಪಾದನೆಯಾದುಂಡು ನಿಖಲ್ ಇಂದು ಸದಾಕಾಲದ ಸಂಪಾದನೆಯಾದುಂಡು. ಆಯ್ನಿರ್ದವರ ಹಿಂದೆಟೆ ಹೆಚ್ಚ ಗಮನ ಕೊರಡಾಕೊಂಡು ಮಾಯೆ ಪದೇ ಪದೇ ಬೇತೆ ಬೇತೆ ವಿಚಾರವನ್ನು ದೇತೊಂದು ಬರ್ಕೊಂಡು ಇನ್ನು ಅಂತೂ ಅದೇ ಹಾಕೊಂಡು ಮಾಯೆ ಮರಪ ಒಂದುಕೊಂಡು ಇಂದೆತ ಮಿತ್ತು ಒಂಜಿನ ಆಟವನ್ನು ತೆಚ್ಪವೇರು. ಪ್ರಭು ಈ ರೀತಿ ಪನ್ಪೇರು ಮಾಯಿ ಈ ರೀತಿ ಪನ್ಪುಂಡು ಬಂದು ಬಾಬಾ ತೀರ್ಪೇರು. ಜೋಕ್ಲು ಏನ ನೊರಿಯನ ನೆನಪು ಮಲ್ಪುಲಿ ಇಂದೆಟ್ಲ ವಿಘ್ನೋಲು ಬರ್ಕೊಂಡು ಬೊಕ್ಕ ಹೂವೆ ಪಾತೆರಡು ಇತ್ತು ವಿಘ್ನೋಲು ಬರ್ಪುಚಿ ಪವಿತ್ರತೆಗಾದೆ ಏತೊಂಜಿ ಪೆಟ್ಟನ್ನು ತಿನ್ಪವರು. ಭಾಗವತ ಇಂಚಿನೆಟ್ ಈ ಸಮಯನೇ ಗಾಯನ ಉಂಡು. ಪೂತನೀಯರು ಸೂರ್ಪಾಣಿಕೆಯರುಲ ಉಲ್ಲೇರು ಇನ್ನು ಮಾತಲ ಈ ಸಮಯದ ಪಾತೆರಾದುಂಡು. ಏಪ ಬಾಬಾ ಬತ್ತದು ಪವಿತ್ರ ಆದ ಮಲ್ಪೇರು ಉತ್ಸಾಹ ಇಂಚಿನ ಮಾತಲ ಆಚರಣೆ ಮಲ್ಪೇರು. ಅವು ಮಾತಲ ಕಳೆದು ಪೋವಿನನ್ನು ಪರ್ಬದ ರೂಪುಡು ಆಚರಣೆ ಮಲ್ತೊಂದು ಬರ್ಪೇರು. ಕಳೆದು ಪೋಯಿನತ್ತ ಮಹಿಮೆ ಮಲ್ಪೇರು, ರಾಮರಾಜ್ಯದ ಮಹಿಮೆ ಮಲ್ಪೇರು. ದೇಪಂಡವು ಕಳೆದು ಪೋತುಂಡು ಎಂಚ ಕ್ರೈಸ್ತ ಇಂಚಿನಕ್ಲು ಬತ್ತೇರು ಧರ್ಮ ಸ್ಥಾಪನೆ ಮಲ್ತು ಪೋಯಿರು ತಿಥಿ ತಾರೀಖುನು ಬರೆಪೇರು. ಬೊಕ್ಕ ಅಕಲ್ನ ಜನ್ಮದಿನನು ಆಚರಣೆ ಮಲ್ತೊಂದು ಬರ್ಪೇರು. ಭಕ್ತಿ ಮಾರ್ಗೊಡ್ಲ ಅರ್ಧಕಲ್ಪ ಇಂದು ಆಚಾರ ನಡಪುಂಡು. ಇಂದು ಸತ್ಯ ಗುಟ್ಟುಪ್ಪುಚಿ ಈ ಪ್ರಪಂಚನೆ ಸಮಾಪ್ತಿಯಾರಂಡು. ಈ ಪಾತೆರಡು ನಿಕ್ಲೆಡ್ಲ ಕೆಲವರೇ ತೆರಿಯುನೇರು. ಬಾಬಾ ತೆರಿಪದಿರು ಮಾತ ಧರ್ಮಲು ಅಂತ್ಯೊಡು ತಿರುಗುದು ಪಿರ ತಿರುಗುದು ಪೋಡಾಪುಂಡು. ಮಾತ ಆತ್ಮಲು ಶರೀರ ಬುಡ್ದು ಪಿದರ್ದು ಪೋಪರು. ನಿಕುಲ ಜೋಕ್ನ ಬುದ್ಧಿಡುಂಡು ನನ್ನ ಕೆಲವು ದಿನಗಳು ಮಾತ್ರನೇ ಉಂಡು. ಇನ್ನು ಮಾತಲ ಕೂಡ ವಿನಾಶ ಆಪುಂಡು. ಸತ್ಯ ಗುಟ್ಟು ಕೇವಲ ಯಾನೆ ಬರ್ಪೆ ಎಂಕುಲೆ ಬರ್ಪ. ಮಾತ ಆತ್ಮ ಬರ್ಪುಜೇರು ಏರು ಕಲ್ಪದ ಪಿರೋಡು ಬೈದ್ಯರು ಅಕುಲೆ ನಂಬರ್ ವಾರು ಬರ್ಪೇರು. ಅಕುಲೆ ಎಡ್ಡೆ ಓದುದು ಓದ ಒಂದುಪ್ಪೇರು. ಏರು ಎಡ್ಡೆ ಓದವಿರು ಅಕುಲು ನಂಬರ್ ವಾರು ವರ್ಗಾಯ್ತಾಪೇರು. ನಿಕುಲ ಸಹ ವರ್ಗಾಯ್ತಾಪಾರು. ನಿಕುಲ ತೆರಿದು ಏರು ಮಾತ ಆತ್ಮ ಆದುಲ್ಲೇರೋ ಮಾತೆಲ್ಲ ನಂಬರ್ ವಾರು ಶಾಂತಿಧಾಮ ಮಾಡ್ಬೋದು. ಕುಲ್ಲು ನಕುಲು ಕೂಡ ನಂಬರ್ ವಾರು ಬರ್ರೆ ಸುರು ಮಾಡ್ಪೇರು. ಬಾಬಾ ಕೂಡ ಮೂಲ ಪಾತೆರನು ಪನ್ಪೇರು. ಬಾಬನ ಪರಿಚಯ ಕೊರಡಾಪುಂಡು. ಬಾಬನ ಪುದರ್ ಸದಾ ಬಾಯಿಡುಪ್ಪಾಡು. ಆತ್ಮ ಬಂದದಾದ ಪರಮಾತ್ಮ ಏರು ಪನ್ಪುನೆನ್ ಪ್ರಪಂಚಡು ಏರುಗಳ ತಿರ್ತಿಚಿ. ಬ್ರೂಕುಟಿದ ಮದ್ಯಡು ಮೆನ್ಕುನ ನಕ್ಷತ್ರ ಬಂದು ಬಲೆ ಪನ್ಪೇರು. ಬೊಕ್ಕದಾದೆಲ್ಲ ತೆರಿಯೊಂದಿಚೇರು. ಆಂಡಲ ಈ ಜ್ಞಾನ ಕೆಲವರನ ಬುದ್ಧಿಡೆ ಉಂಡು ಪದೇ ಪದೇ ಮರೆತು ಹೋಗ್ಬಿರು. ಸುರುಸುರುಕೆ ತೆರಿಪಲೆ ಬಾಬನೆ ಪತಿತ ಪಾವನಾದುಲ್ಲೇರು. ಆಸ್ತಿಲ್ನ ಕೊರಪೇರು ತಾನೆ ರಾಜಾದಿ ರಾಜಾದ ಮಲ್ಪೇರು. ನಿಕ್ಲ ಕೈತಲ್ ಕಡೆಕ್ಲ ಆ ದಿನ ಇನಿ ಭಕ್ತನ ಪನ್ಪುನ ಗೀತೆ ಉಂಟು. ವಾ ಮಾರ್ಗನು ಭಕ್ತಿ ಮಾರ್ಗಡು ಮಸ್ತ್ ನಾಡೊಂದಿತ್ತ ಅವು ಇತ್ತೆ ತೆಗೆದು ಬಿಡ್ತನು. ದ್ವಾಪರೋಡ್ದು ಭಕ್ತಿ ಸುರು ಹಾಕೊಂಡು ಐದು ಬೊಕ್ಕ ಕಟೇಟು ಬಾಬಾ ಮಾರ್ಗು ಅಂತ ಹೇಳ್ಪವಿರು. ಇಂದಕ್ಕೆ ಅಂತಿಮ ಸಮಯ ಬಂದಲ ಪನೋಡಾಪುಂಡು. ಅಸುರಿ ಬಂಧನದ ಮಾತ ಲೆಕ್ಕಾಚಾರವನ್ನು ಸಮಾಪ್ತಿ ಮಲ್ತೊಂದು ತಿರ ತಿರುಗದು ಪೋಪರು. 84 ಜನ್ಮದ ಪಾತ್ರ ನಿಕಲು ತೆರಿಯುವಂದರು. ಈ ಪಾತ್ರ ಅಭಿನಯ ಮಲ್ತೊಂದೇ ಪರು. ಶಿವ ಜಯಂತಿನ ಆಚರಣೆ ಮರ್ಪೇರು ಬಂದತ್ತು ಅವಶ್ಯವಾದ ಶಿವೆ ಬತ್ತದುಪ್ಪೋಡು. ಎಂಚಿನ ಆಂಡಲ ಕರ್ತವ್ಯನು ಮಲ್ತದುಪ್ಪಡತ್ತೆ. ಅಕುಲೆ ಪೊಸ ಪ್ರಪಂಚ ಆದ ಮಲ್ಪೇರು. ಈ ಲಕ್ಷ್ಮೀನಾರಾಯಣರು ಮಾಲೀಕಾದುಲ್ಲೇರು. ಇತ್ತೆ ಇಚ್ಚಿ ಕೂಡ ಬಾಬಾ ರಾಜಯೋಗನು ಕಲ್ಪವಿರು ರಾಜಯೋಗನು ಕಲ್ಪದಿತ್ತರು ಪನ್ಪುನವು ನಿಕಲ್ನ ವಿನಃ ಬೇತೇರ್ನ ಬಾಯಿಡ್ಲ ಬರ್ರೆ ಸಾಧ್ಯಚಿ. ನಿಕಲೆ ತೆರಿಪದು ಕೊರಪರು ಶಿವ ಬಾಬಾ ಎಂಕ್ಲಿಗೆ ರಾಜಯೋಗನು ಕಲ್ಪಂದುಲ್ಲೇರು. ಶಿವೋಹಂ ಯಾನೆ ಶಿವ ಬಂದು ಉಚ್ಚಾರಣೆ ಮಲ್ಪಿರು. ಇಂದು ಸಹ ತಪ್ಪಾದುಂಡು ನಿಕಲೆಗಿತ್ತೆ ಬಾಬಾ ತಿರುಪದಿರು. ನಿಕಲೆ ಚಕ್ರನು ತಿರುಗಿದು ಬ್ರಾಹ್ಮಣ ಕುಲರ್ದು ದೇವತಾ ಕುಲೋಟು ಬರ್ಪಾರು. ಹಂಸೋ ಸೋಹಂ ಅರ್ಥನು ನಿಕುಲೆ ತೆರಿಪೇರ ಸಾಧ್ಯ. ಎಂಕುಲಿತ್ತೆ ಬ್ರಾಹ್ಮಣರಾದುಲ್ಲ ಇಂದು 84 ಜನ್ಮದ ಚಕ್ರವಾದುಂಡು. ಇಂದೆಟ್ಟು ಓವೆ ಮಂತ್ರನು ಜಪ ಮಲ್ಪೊಡು ಬಂದಿಜ್ಜಿ ಬುದ್ಧಿಡು ಅರ್ಥ ಒಪ್ಪುಂಡು ಅವು ಸಹ ಸೆಕೆಂಡ್ದ ಪಾತೆರಾದುಂಡು. ಎಂಚ ಬೀಜ ಬೊಕ್ಕ ವೃಕ್ಷ ಸೆಕೆಂಡ್ ಮಾತಲ ಗಮನಗು ಬತ್ತು ಬಿಡ್ಕೊಂಡು ಅಂಚನೆ ಹಂಸೋ ಸೋಹಂನ ರಹಸ್ಯಲ ಸಹ ಸೆಕೆಂಡ್ ಬತ್ತು ಬಿಡ್ಕೊಂಡು. ಎಂಕುಲು ಈ ರೀತಿಯಾದ ಚಕ್ರವನ್ನು ತಿರುಗವ ಇಂದಕ್ಕೆ ಸದರ್ಶನ ಚಕ್ರ ಬಂದು ಕನ್ನಡಾಪನು. ಎಂಕುಲು ಸದರ್ಶನ ಚಕ್ರದ ಹರಿಲು ಬಂದು ಎರಗಾಂಡಲ ನಿಕಲು ಪಂಡೆರಡ ಅಕಲು ಒತ್ತನು ಸೇರು. ಮಕ್ಕಳು ಮಾತಾ ಬಿರುದುನು ತಮ್ಮ ಮಿತ್ತು ದಿವನು ವೆರು ಬಂದು ಪನ್ಪೇರು. ನಿಕಲು ಇದೇನು ತೆರಿಪಾಲೆ ಎಂಕುಲು ಎಂಚ 84 ಜನ್ಮನ ಈ ಚಕ್ರ ತಿರುಗುಂಡು. ಆತ್ಮಗು ತನ್ನ 84 ಜನ್ಮದ ದರ್ಶನನು ಆತ್ಮಗು 84 ಜನ್ಮದ ದರ್ಶನ ಆಪನು. ಇಂದಕ್ಕೆ ಸದರ್ಶನ ಚಕ್ರಧಾರಿ ಆಪನವು ಕಂದು ಕನ್ನಡ ಆಪನು. ಇನ್ನೇನು ಕೇಂದು ಆಶ್ಚರ್ಯಚಕಿತ ಆಪೇರು. ಮೊಕ್ಕಳು ಎಂಚಿನೋ ಪನ್ಪೇರು ಪಂದು ತೆರಿಯುನೇರು. ಏಪ ನಿಕಲು ಬಾಬನ ಪರಿಚಯ ಕುರುಪರ ಅಪಗ ಇಂದು ಅಸತ್ಯಾದ ಖುಷಿ. ಬಾಬನ ನೆನಪು ಮಲ್ಪೇರು. ಬಾಬಾ ಇರು ಬತ್ತರಡ ಎಂಕಲು ಬಲಿಹಾರಿ ಅಪ್ಪ ಇರೇನೆ ನೆನಪು ಮಲ್ಪ ಪಂದು ಪನ್ಪೇರು. ಬಾಬಾ ಪನ್ಪೇರು ನಿಕುಲ ಸಹ ಪಣದಿತ್ತರತ್ತೆ. ಈತ ಕುಡ ನಿಕುಲು ನೆನಪು ಕನವೊಂದುಲ್ಲೆ ನಷ್ಟ ಮುಹಿಯಾಗಲೆ ಈ ದೇಹರ್ದುಲ ನಷ್ಟ ಮುಹಿಯಾದ ನಿಕಲನ ಆತ್ಮ ಅಂದ ತೆರಿದು ಏನನೇ ನೆನಪು ಮಲ್ಪಲೆ ಅಪಗ ನಿಕಲ ವಿಕರ್ಮಲು ವಿನಾಶ. ಈ ಮಧುರ ಪಾತೆರ ಮಾತೆರಗ್ಲಿ ಇಷ್ಟ ಆದಪ್ಪುಂಡು. ಬಾಬನ ಪರಿಚಯ ಇಜ್ಜಿ ಬಂದಿತ್ತನ ಒವ್ವಾಂಡಲುಂಜಿ ಪಾತೆರಡು ಸಂಶಯಡು ಬತು ಬಿಡ್ಪೇರು. ಆಯ್ನಿಡ್ದವರ ಬಾಬನ ಪರಿಚಯ ಇಪ್ಪನ ರಡ್ಡು ಮೂಜಿ ಚಿತ್ರನು ದುಂಬುದಿಲೆ. ಬಾಬನ ಪರಿಚಯ ತಿಕ್ಕೊಂಡ ಆಸ್ತಿದ ಪರಿಚಯ ಎಲ್ಲ ತಿಕ್ಕೊಂಡು ಬಾಬಾ ತೆರಿಪವರು ಯಾನು ನಿಕ್ಲೇನು ರಾಜರಿಗ್ಲ ರಾಜರಾದ ಮಲ್ಪರು. ಈ ಚಿತ್ರನು ಮಲ್ಪಲೆ ಡಬಲ್ ಕಿರೀಟಧಾರಿ ರಾಜರನೆಯವರು ಸಿಂಗಲ್ ಕಿರೀಟಧಾರಿಲು ತರೆಬಗ್ಗವರು. ನಿಕುಲೆ ಪೂಜಾ ನಿಕುಲೆ ಪೂಜೆ ರಹಸ್ಯಲ ಸಹ ಅಕಲಿಗೆ ಅರ್ಥ ಅವೆರಂಡು. ಸುರುಕು ಬಾಬನ ಪೂಜೆ ಮಲ್ಪೇರು ಕೂಡ ತಮ್ಮದೇ ಚಿತ್ರೊಳಗೆ ಪೂಜೆ ಮಲ್ಪ ಹೆಸರು ಮಲ್ಪೇರು. ಏರು ಪಾವನೆ ರೀತಿದು ಪೋತಿರೋ ಅಕಲ ಚಿತ್ರವನ್ನು ಮಲ್ಪದ ಪೂಜೆ ಮಲ್ಪೇರು. ಈ ಜ್ಞಾನ ನಿಕಲಿಗಿತ್ತೆ ತಿಕ್ಕದನು. ಸುರುಕು ನಿಕುಲೆ ಪೂಜ್ಯ ನಿಕುಲೆ ಪೂಜಾರಿ ಬಂದು ಭಗವಂತಗಾದ ಪನ್ನೊಂದಿತ್ತಾರೆ. ಈತ ನಿಕಲಿಗೆ ತೆರಿಪದೆ ನಿಕುಲೆ ಈ ಚಕ್ರೋಡು ಬರ್ಪಾರು. ಈ ಜ್ಞಾನ ಬುದ್ಧಿಡು ಸದಾ ಉಪ್ಪುಂಡು. ಐದವರ ಬೇತಕ್ಲಿಗೆ ತೆರಿಪವಡಾಪುಂಡು. ಧನದಾನ ಮಲ್ತರಡ ಅವು ಏಪಲ ಖಾಲಿ ಅಪ್ಪುಜಿ. ಏರಿ ಜ್ಞಾನಧನದ ದಾನ ಮಲ್ಪುಜಿರೋ ಅಕ್ಲೆಗ್ ಜಿಬುನೇರ್ ಬಂದು ಪನೋಡಾಪುಂಡು. ಬಾಬಾ ಇಂಚಿನ ತೆರಿಪದಿರೋ ಐನು ಬೇತಕ್ಲೆ ತೆರಿಪವಡಾಪುಂಡು. ತೆರಿಪವಂದ ಎತ್ತಂಡ ಅಕ್ಲೆಗ್ ನಿಕಲೆಗ್ ನಷ್ಟ ಮಲ್ತೊన్నారు. ಗುಣಕುಲ ಧಾರಣೆಯ ಪೂಜೆ ಚಲನೆಲ ಧಾರಣೆಯಾದ ಪೂಜೆ ಸುಧಾರಣೆಯಾದ ಪೂಜೆ ಪ್ರತಿಯೊರ್ಲ ನಿಕ್ಲೆನು ತೆರಿಯೋನೊಲಿ ಇತ್ತೆ ನಿಕ್ಲೆಗ್ ತಿಳುವಳಿಕೆ ತಿಕ್ಕುದುಂಡು. ಒರಿನ ಮಾತೆಲ್ಲ ತಿಳುವಳಿಕೆ ಏನಾದುಲ್ಲೇರು. ನಿಕ್ಲಿತ್ತ ಮಾತೆಲ್ಲ ತೆರಿವಂದರು ಬಾಬಾ ತೆರಿಪಯರು. ಒಂಚಿ ಕಡೆ ದೈವಿ ಸಂಪ್ರದಾಯ ನಾನೊಂಜಿ ಕಡೆ ಅಸುರಿ ಸಂಪ್ರದಾಯ ಉಂಡು. ಬುದ್ಧಿ ಹಿಡ್ದು ನಿಕುಲು ತೆರಿವಂದರು ಎಂಕುಲಿತ್ತೆ ಸಂಗಮಿಗೊಟ್ಟುಲ್ಲ ಒಂಜೆ ಇಲ್ಲಲು ಒರಿ ಸಂಗಮ ತಕಲು ನನೊರಿ ಕಲಿಯುಗ ತಕಲು ರಡ್ಡು ಜನಲ ಒಟ್ಟಿಗೆ ಪೋರು. ಒಂಜು ವೇಳೆ ಜೊತೆ ಉಪ್ಪುನಕಲು ಹಂಸಾಯರ ಯೋಕಿಜ್ಜಿ ಬಂದಿತ್ತಂಡ ಐಕಾದು ಯುಕ್ತಿನ ರಚನೆ ಮಲ್ಪುರು. ಇಜ್ಜಿಂದ ಇತ್ತಂಡ ವಿಘ್ನವನ್ನು ಪಾಠಂದುಪ್ಪೇರು. ಐನಿಡ್ದವರ ತಮ್ಮ ಸಮಾನ ಅದು ಮಲ್ತೊಂಡ್ರೆ ಪರಿಶ್ರಮ ಮಲ್ಪೊಡಾಪುನು. ಇಜ್ಜಿಂದ ಇತ್ತಂಡ ತೊಂದರೆ ಕೊರಂದುಪ್ಪೇರು. ಅಪಗ ಯುಕ್ತಿರ್ದು ಅಕ್ಲಿರ್ದು ದೂರ ಪೋಡಾಪುಂಡು. ವಿಘ್ನಲಂತೂ ಬರ್ಪುಂಡು. ಇಂಚಿನ ಜ್ಞಾನವನ್ನು ನಿಕಲೆ ಕೊರಪಾರು. ನಿಕಲು ಮಸ್ತ್ ಮಧುರ ಆವಡು ಬೊಕ್ಕ ನಷ್ಟ ಮುಹಿ ಆವಡು. ಒಂಜಿ ವಿಕಾರನು ಬುಡಿಯರಡ ಬೇತೆ ವಿಕಾರಲು ಕಿರಿಕಿರಿ ಮಲ್ತೊಂದುಪ್ಪುಂಡು. ಈ ರೀತಿ ತೆರಿಲೆ ಇಂಚಿನ ಮಾತ್ರ ಆವೊಂದುಂಡು ಅವು ಕಲ್ಪದ ಪಿರೋದ ತರಹ ಬಂದು ತೆರಿದು ಶಾಂತವಾದ ಪೋಡು. ಇಂದು ಡ್ರಾಮದ ಪೂರ್ವ ನಿಶ್ಚಿತ ಬಂದು ತೆರಿಲೆ ಮಸ್ತ್ ಎಡ್ಡೆ ತೆರಿಪವನ ಜೋಕುಲ ಸಹ ಬೂರ್ದು ಪೋಪೇರು. ಮಸ್ತ್ ಮಲ್ಲ ಪೆಟ್ಟು ತಿನ್ಪೇರು. ಐನೇರ್ದವರ ಮಗಳು ಕಲ್ಪದ ಪಿರೋಡ್ಲ ಸಹ ಪೆಟ್ಟು ತಿಂತೇರು ಬಂದು ತೆರಿವಿಡಾಪನು ಅತನ ತೆರಿಪವಡಾಪನು. ಪ್ರತಿಯೊರ್ಲ ನೀಗ್ಲೇನು ತೆರಿಯುನೊಲಿ ಬಾಬಾ ಎಂಗ್ಲು ಕೋಪೊಡು ಬತ್ತುಬಿಡಿಯ ಈ ತಪ್ಪಾಂಡ ಪಂದು ಬಾಬಾಗ ಬರೆಪೇರು. ಇಂದಕ್ಕೆ ಬಾಬಾ ತಿರುಪೇರು ಜೋಕ್ಲೆ ಏತು ಸಾಧ್ಯನೋ ಆತು ನಿಯಂತ್ರಣ ಮಲ್ಪಲೆ ಎಂಚೆಂಚಿನ ಮನುಷ್ಯರುಲೇರು ಅಬಳೆಯರ ನಿಮಿತ್ತ ಏತು ಅತ್ಯಾಚಾರ ಆಪುನು. ಪುರುಷೆ ಬಲಿ ಬಲಶಾಲಿಯಾದುಪ್ಪೆ, ಸ್ತ್ರೀ ಅಬಲೆಯಾದುಪ್ಪಲು. ಬಾಬಾ ನಿಕಲೆಗೆ ಗುಪ್ತ ಲಡೈನ ಕಲ್ಪವೇರು. ಇಂದೆರ್ದ ನಿಕಲು ರಾವಣ ನಿಮಿತ್ತ ಜಯ ಪಡೆಪರು. ಈ ಲಡೈ ಬೇತೇರ್ನ ಬುದ್ಧಿಡ್ಲ ಇಜ್ಜಿ ನಿಕ್ಲೆಡ್ಲ ಕೆಲವರೇ ನಂಬರ್ ವಾರ ತೆರಿವು ನೀರು. ಇಂದು ಸಂಪೂರ್ಣ ಪೊಸ ಪಾತೆರಾದುಂಡು. ನಿಕುಲಿತ್ತೆ ಸುಖ ಧಾಮಗಾದು ಓದೊಂದುಲ್ಲರು. ಇಂದು ಸಹ ನಿಕ್ಲೆಗಿತ್ತೆ ನೆನಪುಂಡು. ಐದು ಬೊಕ್ಕ ಮರೆತು ಹೋಗುಂಡು. ಮೂಲ ಪಾತೆರ ನೆನಪದ ಯಾತ್ರೆಯಾದುಂಡು. ನೆನಪುರ್ದೆ ಎಂಕುಲು ಪಾವನಾದ ಉಡ್ಪ ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಭಾವನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲೆದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಎಂಜಿನನೆ ಆಂಡಲ ಐನ ಡ್ರಾಮದ ಪೂರ್ಣ ನಿಶ್ಚಿತ ಬಂದು ತಿರುಂದು ಶಾಂತವಾದ ಪೊಡು. ಕೋಪ ಮಲ್ಪೆರಬಲ್ಲಿ ಏತು ಸಾಧ್ಯನ ಆತು ನಿಕ್ಲೆನ ನಿಕ್ಲು ನಿಯಂತ್ರಣ ಮಲ್ಪಲೆ ಯುಕ್ತಿನ ರಚನೆ ಮಲ್ಪಲೆ ತಮ್ಮ ಸಮಾನಾದ ಮಲ್ಪನ ಪ್ರಯತ್ನ ಮಲ್ಪಡು. ರಡ್ಡು ಮಸ್ತ್ ಪ್ರೀತಿ ಬೊಕ್ಕ ನಮ್ರತೆರದು ಮಾತೆರುಗಳ ಬಾಬನ ಪರಿಚಯ ಕೊರಡಾಪನು. ಮಾತೆರುಗಳ ಇಂದು ಮಧುರಾತಿ ಮಧುರ ಪಾತೆರನು ತೆರಿಪಲೆ. ಬಾಬಾ ಪನ್ಪೆರು ನಿಕ್ಲಿನ ಆತ್ಮ ಅಂದು ತಿಳಿದು ಏನನ್ನು ನೆನಪು ಮಲ್ಪಲೆ ಈ ದೇಹದ್ದು ನಷ್ಟ ಮುಹಿಯಲೆ. ವರದಾನ. ಪ್ರತಿ ಆತ್ಮನು ತಿರುಗು ನೆರೆದವರ ಅತ್ತನ್ನ ಬಿಕಾರಿತನೊಡಲು ರಕ್ಷಣೆ ಮಲ್ಪನ ನಿಷ್ಕಾಮ ದಯಾರದೈ ಭಾವ. ವಾ ಜೋಕುಲು ನಿಷ್ಕಾಮ ದಯರದೆಯ ದುಲ್ಯ ರಕಲ ದಯತ ಸಂಕಲ್ಪದ್ದು ಬೇತೆ ಆತ್ಮಲಿಗೆ ತಮ್ಮ ಆತ್ಮೀಯ ರೂಪ ಅಂಚನೆ ಆತ್ಮನ ಗುರಿ ಸೆಕೆಂಡ್ ಸ್ಮೃತಿಗೆ ಬತ್ತಬಿಡ್ಕೊಂಡು ಅಕಲ ದಯ ಸಂಕಲ್ಪದ್ದು ಬಿಕಾರಿಗೆ ಸರ್ವ ಖಜಾನೆದ ನೋಟ ತೋಜಿದ ತಿರುಗುಣ ಆತ್ಮಲಿಗೆ ಮುಕ್ತಿ ಅಂಚನೆ ಜೀವನ್ ಮುಕ್ತಿದ ದಡ ಅಂಚನೆ ನೆಲೆ ಎದುರುಗು ತೋಜಿದ ಬರ್ಕೊಂಡು ಅಕಲು ಸರ್ವರ್ನ ದುಃಖ ಹರ್ತ ಸುಖ ಕರ್ತನ ಪಾತ್ರ ಅಭಿನಯ ಮಲ್ಪೇರು. ದುಕ್ಕಿಲೇನ ಸುಖಿಯಾದ ಮಲ್ಪನಂಚಿನ ಯುಕ್ತಿ ಅಂಚನೆ ಸಾಧನೆ ಸದಾ ಅಕಲ ಕೈತಲು ಜಾತದ ಕೀಲಿ ಕೈತ ತರಹ ಒಪ್ಪುನು. ಸ್ಲೋಗನ್. ಸೇವಾಧಾರಿಯಾದ ನಿಸ್ವಾರ್ಥ ಸೇವೆ ಮಲ್ಪಲೆ ಅಪಗ ಸೇವೆದ ಮೇವು ತಿಕ್ಕೋಡು. ಅವ್ಯಕ್ತ ಸೂಚನೆ. ಅಶರೀರಿ ಅತ್ತನ ವಿದೇಹಿ ಸ್ಥಿತಿಯ ಅಭ್ಯಾಸ ಜಾಸ್ತಿ ಮಲ್ಪಲೆ. ಅಂತಿಮ ಸಮಯಡು ಪ್ರಕೃತಿ the ಐನು ತತ್ತಲು ಎಡ್ಡೆ ಗದ್ದು ನಂಚಿನ ಪ್ರಯತ್ನ ಮಲ್ಪಡು. ಅಂಡ ವಿದೇಶಿ ಸ್ಥಿತಿದ ಅಭ್ಯಾಸ ಮಲ್ಪನ ಆತ್ಮ ಒಂಜೇ ಸಮ ಅಚಲ ಅಡೋಲ ಪಾಸ್ವಿತಾನರಾಪನು. ಇಂದೆರ್ದು ಮಾತ ಪಾತೆರಳು ಪಾಸ್ ಆದು ಬಡ್ಕೊಂಡು ಅಂಡಾಕಲು ಬ್ರಹ್ಮ ಬಾಬಾ ಸಮಾನ ಪಾಸ್ವಿತಾನರಾಪನ ಪುರಾವೆನು ಕೊರಪೇರು. ಇಂದೆ ಕಾದ ಸಮಯನು ತೆತ್ತದು ಪ್ರಕೃತಿದ ಐನು ತತ್ವದ ಸೇವೆ ಮಲ್ಪಲೆ ಶುಭ ಭಾವನೆದ ಸಕಾಸನ್ ಕೊರಂದುಪ್ಪಲೆ. ಚ ಓಂ ಶಾಂತಿ.